ಮಂಗಳೂರು ತಾಲೂಕಿನ ಉದ್ಘಾಟನಾ ಸಮಾರಂಭ ಇನ್ನಿತ್ತ ಅಧ್ಯಕ್ಷತೆ ಮಂತೊಂದುಲ್ಲ ಶ್ರೀ ಬಾಬು ಕೆ ವಿ ವಿಟ್ಲ ಉದ್ಘಾಟಕರಾಗಿನ ಶ್ರೀ ಲೀಲಾಕ್ಷ ಕರ್ಕೇರ ಆಶೀರ್ವಾಚನ ಮಲ್ಪುನ ಶ್ರೀ ಕೃಷ್ಣ ಅಡಿಗ ಶ್ರೀ ಅಬ್ದುಲ್ ಅಮೀನ್ ಮಾತಾ ಅತಿಥಿ ಅಭ್ಯಾಗತರು ಶ್ರೀನಿವಾಸ್ ನಾಯಕ್ ಇಂದಾಜೆ ಶ್ರೀಮತಿ ದೀಪಕ್ ಅಹಮದ್ ಶ್ರೀ ರಾಜೇಶ್ ಶ್ರೀ ಅಬ್ದುಲ್ ಲತೀಫ್ ಶ್ರೀ ಕೆ ಎಂ ಮೊಹಮ್ಮದ್ ಫರೂಕ್ ಶ್ರೀ ಅಬ್ದುಲ್ ರಶೀದ್ ಡಿ ಶ್ರೀ ಉಮಾನ ಸುವರ್ಣ ಒಕ್ಕ ಮಾತಾ ಮೂಲು ವೇದಿಕೆದ ವಿದ್ಯುತ್ತಿನ ಬಿನ್ನೆರಳೆ ಮೂಲು ವೇದಿಕೆದ ದುಂಬಿತ್ತಿನ ಮಾತಾ ಈ ಬಿನ್ನೆರ್ನಕಲೆ ಅಂಚನೆ ದಕ್ಷಿಣ ಕನ್ನಡ ಈ ಶಾಮ್ಯಾನ ಮಾಲಕರ ಸಂಘದ ಸದಸ್ಯರೇ ಒಂದು ಬಾರಿ ಮೊದಲುದ ವೇದಿಕೆ ಇಡಲು ಇನ್ನಿತ್ತ ಈ ಉದ್ಘಾಟನೆ ಯಾವೊಂದುಂಟು ಒಂಜಿ ರೀತಿ ಜಾತಿ ಸಾಮರಸ್ಯ ಧರ್ಮ ಸಾಮರಸ್ಯದ ಈ ವೇದಿಕೆ ಇಡಲು ಇಂದು ಉದ್ಘಾಟನೆ ಎಂಕ್ಲೆ ಕಟ್ಲೇಶ್ವರಿದ ನಿಶ್ಚಿತರು ಒಂಜಿ ಉದ್ಘಾಟನಾ ಸಮಾರಂಭ ಉಂಡು ಫಾದರ್ ಮೂಜ್ ಧರ್ಮದ ಕುಲ ಬಲ್ಪೇರು ಎಂಟು ಕೋಡೆ ಸಾಂತ ಮಾರಿದ ಗೌಜಿ ನೆರೆಬೈಲು ಆ ಸಾಂತ ಮಾರಿದ ಗೌಜಿದ ನಡುಟ್ಲ ಯಾನ್ ಪನ್ನಿ ಯಾನ್ ಬರ್ಪೆ ದಯಕೊಂಡ ಶಾಮಿಯನ್ನ ಎಂಕ್ಲೆ ಮಾದರಿ ಎಕ್ಲಾವು ಎಕ್ಕಳು ತುಳ್ಳೊಂದು ಪುರಾಗ ದೀಪಾ ಮೇಡಮ್ ಆರ್ದ ಪನ್ನಿ ಯಾನ್ಲ ಬಲ್ತನ್ ಬತ್ತೆ ದಯಕೊಂಡ ಶಾಮಿಯನ್ನ ಎಂಕ್ಲೆ ಮಾತ್ರ ಎಕ್ಲಾವು ದಯಕೊಂಡ ಶಾಮಿಯನ್ನ ಚರ್ಚ್ ಬೊಕ್ಕ ಪಳ್ಳಿ ಬೊಕ್ಕ ದೈವಸ್ಥಾನ ಇಲ್ಲ ಕ್ರಿಶ್ಚಿಯನ್ ಇಲ್ಲ ಬೊಕ್ಕ ಮುಸ್ಲಿಮ್ ಇಲ್ಲ ಅವದಾಲ ಇಜ್ಜಿ ಒಂಜಿ ಫಂಕ್ಷನ್ ಇತ್ತಡ ಇತ್ತೆಂಕ್ಲೆಗ್ ತುಂಬು ನೆನಪಾಪುನ ಶಾಮಿಯಂದ ಕ್ಲಿಯರ್ ಬೊಕ್ಕ ಶಾಮಿಯಂದ ಕುಲ್ಲ ಇತ್ತೆ ಏತೋ ಒಂಜಿ ಎಡ್ಡೆ ಶಾಮಿಯನ ತುಂಬು ಶಾಮಿಯನ ಕೊಂಡು ಅವೇ ಒಂಜಿ ಭರತ್ ಆ ಒಂಜಿ ಕೆಂಪು ಬೊಕ್ಕ ಮಂಜಲ್ದ ಅವೇ ಒಂಜಿ ಸಿಸ್ಟಮ್ ಇತ್ತೆ ಹಾಲುಡ್ಲ ಎಡ್ಡೆ ಮಲ್ತದ ಕೆಲವು ಸರ್ತಿ ಶಾಮಿಯನ ಮಲ್ತದ ವಾ ಕನ್ನಡ ಅವಾರ್ಡ್ ವಾ ಗದ್ದೆಡ ಅವಾರ್ಡ್ ಮಾರ್ಗದ ಮರಿಟ್ ಅವಾರ್ಡ್ ಎಂಕ ಹಾಲ ಒಂದುಂಡು ನಿಶ್ಚಿತ ತುಂಬು ಬಂಡ್ಬಂದಿ ಹಾಲ್ದ ಬೇಲೆ ಆಗಾಗ ಒಂಜಿ ಎರಡು ಫಂಕ್ಷನ್ ಇತ್ತಡ ಏನು ಬರ್ತದೆ ಸರಿ ಎಂಕ್ಲೆ ಮಲ್ತದ ಕೊರೋಡು ಆ ಫಾದರ್ ಪಂಡ ರಪ್ಪ ಬತ್ತದ ಆಂಡ್ ಐಕೋಡಾದ ಯಾನ್ ಪಣ್ಣಿಯೇ ಎಂಕ ಕೋಡೆ ವಾಲ್ಬೇಲೆ ಇತ್ತಡಲ್ಲ ಆ ತಾಯ ಸಣ್ಣಲ ಯಾನ್ ಬತ್ತದ ಹುಲ್ಲೆ ಒಕ್ಕ ಭಾರಿ ಒಂಜಿ ಶೋಕದ ಈ ಒಂಜಿ ಪಾತ್ರ ಶ್ರೀಮಾನ್ ಕೃಷ್ಣ ಅಡಿಗರ್ ಒಕ್ಕ ಶ್ರೀಮಾನ್ ಲೀಲಾಕ್ಷರ್ ಒಕ್ಕ ಶ್ರೀಮಾನ್ ಅಬ್ದುಲ್ ಅಮೀನ್ ಎಡ್ಡೆ ಪಾತ್ರ ಪಂಡಿಯರು ಐಕೋಡಾದ ಯಾನ್ ಜಾಸ್ತಿ ಪಾತ್ರ ಪಂಡ್ಪುಜಿ ಒಂಜಿ ರಡ್ಡು ಪಾತ್ರ ಇನ್ನೇಕುಲ ದೀಪ ಮೊತ್ತಾನಕ ಒಂಜಿ ಭಾರಿ ಭಾರತೀಯ ಸಂಸ್ಕೃತಿಲಿ ಎಡ್ಡೆ ಒಂಜಿ ಪ್ರಾರ್ಥನೆ ಉಂಟು ಅಸತ್ವಮ ಸದ್ಗಮಯ ತಮಸ್ವಮ ಜ್ಯೋತಿರ್ಗಮಯ ಮೃತ್ಯುರ್ಮ ಅಮೃತಂಗಮಯ ಅಸತ್ಯದಿಂದ ಸತ್ಯದೆಡೆಗೆ ಕತ್ತಲೆಯಿಂದ ಬೆಳಕಿನೆಡೆಗೆ ಮತ್ತು ಮೃತ್ಯುವಿನಿಂದ ಅಮರತ್ವದೆಡೆಗೆ ಎಂಟ್ಲ ಮಾತೆರ್ನ ಈ ಜೀವನ ಕ್ರಿಶ್ಚಿಯನ್ ಅವಾರ್ಡ್ ಹಿಂದೂ ಅವಾರ್ಡ್ ಮುಸ್ಲಿಂ ಅವಾರ್ಡ್ ಜೈನ್ ಒಕ್ಕ ಬುದ್ಧಿಸ್ಟ್ ವಾ ಎಂಟ್ಲ ಮಾತ ಒಂಜಿ ಈ ಜೀವನದ ಸಾಧನೆ ಪಂಡ ಎಂಟ್ಲು ಅಮರತ್ವ ಕೋಡ್ ಈ ಅಮರತ್ವ ಕೋನಾಗ ದೇವರ ಮುಂದರ ಎಂಟ್ಲ ಸಂಪ್ರದಾಯದ ಲೆಕ್ಕ ಎಂಟ್ಲು ವಾ ಇಲ್ಲ ಹುಟ್ಟುದ ಆ ಇಲ್ಲದ ಸಂಪ್ರದಾಯದ ಲೆಕ್ಕ ಕ್ರಿಶ್ಚಿಯನ್ ಇಲ್ಲಡಾಂಡ ಕ್ರಿಶ್ಚಿಯನ್ ಮುಸ್ಲಿಂ ಇಲ್ಲಡಾಂಡ ಮುಸ್ಲಿಮು ಒಕ್ಕ ಹಿಂದೂ ಇಲ್ಲಡಾಂಡ ಹಿಂದೂ ದಾದ ಅಗತ್ಯ ಬಂದ ಎಂಟ್ಲು ಎಡ್ಡೆ ಕ್ರಿಶ್ಚಿಯನ್ ಅವರು ಎಡ್ಡೆ ಮುಸ್ಲಿಂ ಅವರು ಎಡ್ಡೆ ಹಿಂದೂ ಅವರು ಎಂಕ್ಲೆ ಧರ್ಮದ ಆ ಪರಂಪರೆ ಎಂಚ ಉಂಡು ಆ ಪರಂಪರೆ ಆ ಧರ್ಮದ ಪರಂಪರೆಲ ಎಂಕ್ಲೆ ಬೇತೆ ಎಕ್ಲೆಗ್ ಹಾಲಾವುಡ್ ಪಂಡು ಪಂಡ್ಪೂಜ ಬೇತೆ ಎಕ್ಲೆಗ್ ಹಾಲಾಪನ್ ಪಂಡ ದೇವರನ ನಿಯಮದಾದ ಪಂಡ ವಾಟ್ ಯು ಡೂ ಅನ್ ಟು ಅದರ್ಸ್ ವಿಲ್ ಬಿ ಡನ್ ಅನ್ ಟು ಯು ಎಂಕುಲು ಬೇತೆ ಎಕ್ಲೆ ದಾದ ನಡ್ಕುವ ಅವೇ ಎಂಕ್ಲೆಗ್ ಪಿರತಿರ್ಕು ಐಕೋಡಾದ ಎಂಕ್ಲ ಪೂರ್ವಜರು ಒಂಜಿ ಪಾತ್ರ ಪಡೊಂದಿತ್ತೆ ದಾದ ಕರೆಕ್ಟ್ ಈ ಮೈಪುವ ಅವು ತಿರ್ತು ಬರಿಯರನೇ ಉಂಟು ಬೇತೆ ಎಕ್ಲೆಗ್ ಹಾಲು ಎಂಕುಲು ನಟ್ಟುಂಡ ಅವು ಎಂಕ್ಲೆಗೆ ಹಾಲಾಪನ್ನು ಬಿಟ್ಟು ಬೇತೆ ಎಕ್ಲೆಗೆ ಹಾಲಾಪನ ಸಾಧ್ಯತೆ ಇದೆ ಐಕೋಡಾದ ಈ ಶಾಮಿಯನ ಮಾಲಕತ್ವ ಈ ಹೊಸ ಕೂಡ್ನೋಡು ನಿಕ್ಕುಲು ಇಂದೊಂಜಿ ನಿಕ್ಲ ಮನಸ್ಸಡು ವಾ ಜಾತಿ ಭೂ ಆವಡ್ ಎಂಕ್ಲ ಒಂಜಿ ಸೇವೆ ಎಡ್ಡೆ ಅವಾರ್ಡ್ ಒಕ್ಕ ಒಂಜಿ ಸಹಕಾರಿ ತತ್ವ ಉಂಡು ಸಹಕಾರಿ ತತ್ವ ಬಂಡ ಒನ್ ಫಾರ್ ಆಲ್ ಫಾರ್ ಒನ್ ಒರಿ ಮಾತೆರಗ್ಲಾದ ಮಾತೆರ್ನ ಒರಿಗೆಗಾದ ಒನ್ ದಿಸ್ ಈಸ್ ಅವು ಸಹಕಾರಿ ತತ್ವ ಈ ಸಹಕಾರಿ ತತ್ವ ನಿಕ್ಕುಲು ಓದು ರಡ್ಡು ಉದ್ದೇಶ ನಿಕ್ಲ ಈ ಸಂಘ ಕೂಡ್ಕೋಡು ಹೌದಾದ ಕಂಡ ಒಂಜಿ ಸೆಲ್ಫ್ ಡೆವಲಪ್ಮೆಂಟ್ ನಿಕ್ಲ ಏನು ನನ್ನನ್ನು ಇಂಪ್ರೂವ್ ಮಾಡ್ತಾರೆ ಹಾಕೊಂಡು ಹೊಸ
ಆವಿಷ್ಕಾರ ಮಾಡ್ತಾರೆ ಹಾಕೊಂಡು ಯಾನ್ ಶ್ರೀಮತಿ ದೀಪ ಒಟ್ಟು ಪಾತ್ರನಾಗ ಅದು ಪಂಡಿಯ ಫೀಲ್ಡ್ ಸ್ಟಾರ್ಡ್ ಒಂಜಿ ಖಾಲಿ ಗ್ರೈಂಡರ್ ಇತ್ತು ನಿತ್ಯ ಸಾಧಾರಣ 45 ಪ್ರಾಡಕ್ಟ್ ಮಲ್ತೆರಿಗೆ ಅವು ಮಲ್ಪುನ ತರಕಾರಿ ಮಲ್ಪುನ ಪಾತ್ರನಾಗ ಅದು ಪಂಡಿಯರು ಭಾರಿ ಖುಷಿ ಗ್ರಾಹಕರಿಗೆ ಬೋರ್ಡು ಅವ್ರು ಬತ್ತಿನ ಆ ಜನಗಳಿಗೆ ರೀತಿದ ವ್ಯವಸ್ಥೆ ಬೋರ್ಡು ಅವು ನಿಕ್ಕು ಮನಸ್ಸು ತೀದು ಅವು ಎಂಚೆಗಳು ಸಂಘದ ಮುಖಾಂತರ ಒಟ್ಟಿಗೆ ಅವು ಪತೊಂದು ಬರಲಿ ಶ್ರೀಮಾನ್ ನಿರ್ಲಕ್ಷ್ಯದ ಪಣಿಯರು ಅಪಗ ನಿಕ್ಲೆ ಕಾಸ್ಟ್ ಸೇವಿಂಗ್ ಹಾಕೊಂಡು ಒಕ್ಕ ಇಕಾನಮಿ ಆಫ್ ಸ್ಕೇಲ್ ಪಂಡು ಅವು ನಿಕ್ಲೆ ನಿಕ್ಕಲು ಐಕೋಡ್ ಅದು ಈ ಸಹಕಾರಿ ತತ್ವನ ನಿಕ್ಕಲು ಏಪಲ ನಿಕ್ಕಲ ಮನಸ್ಸು ಟಿಗೋಡು ರಡ್ನೆ ಪಾತ್ರ ಸಂಘ ಮಕ್ಕಳಾಗ ಭಾರಿ ಒಂಜಿ ಪುರಾತನ ಒಂಜಿ ಇಂಗ್ಲಿಷ್ ಒಂಜಿ ಪಾತ್ರ ಉಂಡು ಕಮಿಂಗ್ ಟುಗೆದರ್ ಈಸ್ ದ ಬಿಗಿನಿಂಗ್ ಸ್ಟೇಯಿಂಗ್ ಟುಗೆದರ್ ಈಸ್ ಪ್ರೋಗ್ರೆಸ್ ವರ್ಕಿಂಗ್ ಟುಗೆದರ್ ಈಸ್ ಸಕ್ಸೆಸ್ ಇನ್ನೀ ಭತ್ತದ ಸೇರಿನ ಅವು ಬಿಗಿನಿಂಗ್ ಮಾತ್ರ ಅವು ಆಯ್ಬೊಕ್ಕ ನಿಗುಲು ಈ ಸಂಘಟನೆ ಆದು ಕೆರ ಪಣಿಯರು ಕಡ್ಮೊಂಜಿ ತಿಂಗಳು ಆಯ್ಬೊಕ್ಕ ಒಂಜಿ ವರ್ಷ ಆಯ್ಬೊಕ್ಕ ಇಜ್ಜಿ ಹೊರ ಸಂಘಟನೆ ಆಯ್ಬೊಕ್ಕ ನಿಗುಲು ಏಪಲ ಸೇರೊಂದೇ ಉಟ್ಕೊಂಡು ಅಪಗ ಪ್ರಗತಿ ನಿಗುಲು ಮಾತೆಲ್ಲ ಒಟ್ಟು ಸೇರಿದ ನಿಗುಲು ನಿಕ್ನ ಕಾರ್ಯ ಮಲ್ತದ ನಿಗುಲು ದಿನೋಲ ಐತ ಬಗ್ಗೆ ವ್ಯವಸ್ಥೆ ಮಲ್ತದ ಅಪಗ ನಿಕ್ಲೆಗ್ ಯಶಸ್ಸು ತಿಕ್ಕು ಯಾನಿ ನಟ್ಟೊಂದ್ರೆ ಆ ಮಹಾಮಹಿಮ ಸರ್ವೇಶ್ವರ ನಿಕ್ಲೆಗ್ ಉತ್ತರೋತ್ತರ ಯಶಸ್ಸು ನಿಕ್ಲ ಈ ಸಂಘಟನೆಡ್ ನಿಕ್ಲ ಈ ಬೇಲೆಡ್ ನಿಕ್ಲ ಈ ಮಾತ ಸಾಧನೆ ಹೊರಡ್ ನಿಕ್ಲ ಇಲ್ಲಡೆ ನಿಕ್ಲ ಜೀವನಡ್ ಏಪಲ ಶಾಂತಿ ತೃಪ್ತಿ ಬೊಕ್ಕ ನಿಕ್ಲ ಜೀವನಡ್ ಆ ಭಗವಂತನ ಆಶೀರ್ವಾದ ಸದಾ ಉಪ್ಪಡ್ ಪಂಡು ನಟ್ಟೊಂದು ಎನ್ನ ರಡ್ ಪಾತ್ರ ಯಾನ್ ತೊಂದ್ರೆ ಸೊಲ್ಬೇಕು.